ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 14/12/25. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲಿನಿಕ್ಲು ವಿದ್ಯೆನು ಓದೋಡು ಬೊಕ್ಕ ಓದವಡಾಪುನು ಇಂದೆಟ್ ಆಶೀರ್ವಾದದ ಪಾತರಜ್ಜಿ ನಿಕ್ಲು ಮಾತೆರಗ್ಲ ಇಂದೆನೆ ತೆರುಪಲೆ ಬಾಬನ ನೆನಪು ಮಲ್ತರಡ ಮಾತ ದುಃಖಲು ದೂರಾಪುನು. ಪ್ರಶ್ನೆ: ಮನುಷ್ಯರಿಗೂ ವಾವ ಚಿಂತೆಲುಂಡು, ನಿಕ್ಲು ಜೋಕ್ಲೆಗ್ ಓವೆ ಚಿಂತೆ ಇಜ್ಜಿದಾಯಗ್? ಉತ್ತರ: ಮನುಷ್ಯರಿಗೆ ಈ ಸಮಯದ ಚಿಂತೆನೇ ಚಿಂತೆ ಉಂಡು. ಬಾಲೆ ರೋಗಿ ಅಂಡ ಚಿಂತೆ, ಮಗೆ ಸೈತುಪೋಯಂಡ ಚಿಂತೆ, ಎರೆಗಾಂಡಲ ಜೋಕ್ಲ ಒಂದೆತ್ತಂಡ ಚಿಂತೆ, ಎರಾಂಡಲ ಹೆಚ್ಚ ದವಸ ಧಾನ್ಯನು ದಿವೊಂಡೆರ್ಡ್ ಪೊಲೀಸ್ ದಕುಲು ಅತ್ತಂಡ ತೆರಿಗೆ ವಸೂಲಿ ಮಲ್ಪುನಕುಲು ಬತ್ತೆರ್ ಪಂದಿತ್ತಂಡ ಚಿಂತೆ. ಇದು ಕೊಳಕು ಪ್ರಪಂಚ, ದುಃಖ ಕೊರ್ಪುನಂಚಿನ ಪ್ರಪಂಚ ಅದುಂಡು. ನಿಕುಲು ಜೋಕ್ಲೆಗ್ ಹೂವೆ ಚಿಂತೆ ಇಜ್ಜಿ. ದೇಪಂಡ ನಿಕ್ಲೆಗ್ ಸದ್ಗುರು ಬಾಬಾ ತಿಕ್ಕದೆರು, ಎಂಕ್ಲೆನ ಚಿಂತೆರ್ದು ದೂರ ಮಲ್ತೇರು. ಸದ್ಗುರು ಬಂದು ಮನ್ಪೇರು, ನಿಕುಲಿತ್ತ ಇಂಚಿನ ಪ್ರಪಂಚಡು ಪೋಪರು, ಒಲ್ಪ ಒವ್ವೆ ಚಿಂತೆ ಇಜ್ಜಿ. ಗೀತೆ: ನಿಕುಲು ಪ್ರೀತಿದ ಪಂಡ ಈರು ಪ್ರೀತಿದ ಸಾಗರ ಆದುಲ್ಲರು. ಓಂ ಶಾಂತಿ. ಮಥುರಾತಿ ಮಥುರ ಜೋಕುಲು ಗೀತೆನಿ ಕೇಂಡೇರು, ಅರ್ಥಂಲಾ ತೆರಿಯೊಂದೇರು. ಎಂಕುಲ ಸಹ ಮಾಸ್ಟರ್ ಪ್ರೀತಿದ ಸಾಗರ ಅವಡಾಪುನು. ಆತ್ಮ ಮಾತೆರ್ಲ ಸಹೋದರಾದುಲ್ಲೇರು. ಆಯ್ನೆರ್ದವರ ಬಾಬಾ ನಿಕುಲು ಸಹೋದರರಿಗೆ ಪನ್ಪೇರು, ಎಂಜ ಯಾನು ಪ್ರೀತಿದ ಸಾಗರಾದುಲ್ಲೆ ಅಂಚನೆ ನಿಕುಲ ಸಹ ಮಸ್ತ್ ಪ್ರೀತಿರ್ದು ನಡಪಡಾಪುನು. ದೇವತೆರಡ ಮಸ್ತ್ ಪ್ರೀತಿ ಇಪ್ಪುಂಡು. ಆಕ್ಲೇನ ಏತೊಂಜಿ ಪ್ರೀತಿ ಮಲ್ಪೇರು, ನೈವೇದ್ಯನು ದೀಪೇರು. ನಿಕುಲಿತ್ತ ಪಾತ್ರ ಪವಿತ್ರ ಅವಡಾಪುನು. ಒವ್ವೆ ಮಲ್ಲ ಪಾತೆರೆಜ್ಜಿ. ಇಂದು ಮಸ್ತ್ ಚೀಚಿ ಪ್ರಪಂಚವಾದುಂಡು. ಪ್ರತಿಯೊಂಜಿ ಪಾತೆರದ ಚಿಂತೆ ಉಪ್ಪುಂಡು. ದುಃಖದ ಪಿರವಡು ದುಃಖನೇ ಉಂಡು. ಇಂದೆಕ್ ದುಃಖ ಧಾಮ ಬಂದು ಮನೋಡಾಪುಂಡು. ಪೊಲೀಸರು ಅತ್ತಂಡ ಕಂದಾಯ ವಸೂಲಿ ಮಲ್ಪುನಕುಲು ಬತ್ತೆರಡ ಮನುಷ್ಯರಿಗೆ ಏತೊಂಜಿ ಹಾನಿಯಾದ ಬುಡ್ಪುಂಡು. ಪಾತೆರಣಿಕೆ ನೊಚ್ಚಿ ಎರಾಂಡಲ ಹೆಚ್ಚ ದವಸಧಾನ್ಯನು ದೀವಂಡೇರು ಪೊಲೀಸರು ಬತ್ತೆರು ಬಂದಿತ್ತಂಡ ತಬ್ಬಿಬ್ಬಾದು ಬಿಡ್ಪೇರು. ಇಂದು ಎಂಚಿನ ಕೊಳಕು ಪ್ರಪಂಚವಾದುಂಡು. ನರಕತ್ತೆ ಸ್ವರ್ಗನು ನೆನಪುಲ ಮಲ್ಪೇರು. ನರಕರ್ದು ಬೊಕ್ಕ ಸ್ವರ್ಗ, ಸ್ವರ್ಗರ್ದು ಬೊಕ್ಕ ನರಕ, ಈ ಚಕ್ರ ತಿರುಗೊಂದುಪ್ಪುಂಡು. ಜೋಕ್ಲೆ ತೆಗೆದು ಬಾಬೈತೆ ಸ್ವರ್ಗವಾಸಿಯಾದ ಮಲ್ಪೆರ ಬೈತೇರು, ನರಕವಾಸಿರ್ದು ಸ್ವರ್ಗವಾಸಿಯಾದ ಮಲ್ಪೇರು. ಅಲ್ಪ ವಿಕಾರ ಒಪ್ಪುನನೇ ಇಜ್ಜಿ. ದೇಪಂಡ ರಾವಣನೇ ಒಪ್ಪುಜೆ. ಅವು ಸಂಪೂರ್ಣ ನಿರ್ವಿಕಾರಿ they ಶಿವಾಲಯವಾದುಂಡು. ಇದು ವೈಶಾಲ್ಯವಾದುಂಡು. ನನ್ನ ಒಂತೆ ಸಮಯಡೆ ತೂಲೆ ಈ ಪ್ರಪಂಚಡು ಸುಖ ಉಂಡೆ ಅತ್ತು ದುಃಖ ಉಂಡೆ ಪನ್ಪುನ ಮಾತೆರೆಗ್ಲ ಅರ್ಥ ಒಂದು ಬೋಪು. ಒಂತೆ ಭೂಕಂಪ ಅಂಡಯವು ಮನುಷ್ಯನ ಸ್ಥಿತಿ ಇಂಚಿನಾದ ಬಿಡ್ಕೊಂಡು. ಸತ್ಯಗೊಟ್ಟು ಚಿಂತೆದ ಪಾತ್ರನೇ ಒಪ್ಪುಜಿ. ಮುಲ್ಪಂತು ಮಸ್ತ್ ಚಿಂತೆ ಉಂಡು. ಬಾಲೆ ರೋಗಿ ಅಂಡ ಚಿಂತೆ, ಸೈತುಕೊಂಡ ಚಿಂತೆ, ಚಿಂತೆನೆ ಚಿಂತೆ ಉಂಡು. ಚಿಂತೆರ್ದು ಮುಕ್ತ ಮಲ್ತೇರು ಸದ್ಗುರು ಬಂದು ಗಾಯನ ಉಂಡು. ಮಾತೆರ್ನಲ್ಲ ಸ್ವಾಮಿ ಪಂಡ ಪ್ರಭು ಒರಿಯಾದುಲ್ಲಿರುತ್ತೆ. ನಿಕುಲು ಶಿವಬಾಬನ ಎದುರುಡು ಕುಲ್ದರು. ಈ ಬ್ರಹ್ಮಲ ಸಹ ಗುರು ಅತ್ತು. ಬೇರು ಭಾಗ್ಯಶಾಲಿ ರಥವಾದುಲ್ಲಿರು. ಬಾಬಾ ಈ ಭಗೀರಥನ ಮೂಲಕ ಓದವರು. ಆರು ಜ್ಞಾನ ಸಾಗರ ಆದುಲ್ಲೇರು. ನಿಕ್ಲೆಗ್ಲು ಸಹ ಸಂಪೂರ್ಣ ಜ್ಞಾನ ತೆಗೆದುಂಡು. ನಿಕ್ಲು ತೆರೆಯೋನಂದೆಪ್ಪುನ ದೇವತೆಲು ಏರ್ಲ ಇಚ್ಚಿ. ಸತ್ಯ ಬೊಕ್ಕ ಅಸತ್ಯದ ಪರಿಶೀಲನೆ ನಿಕ್ಲೆಗುಂಡು. ಪ್ರಪಂಚಡು ಏರೆಗ್ಲ ತೆರೆದಿಜಿ. ಸತ್ಯ ಖಂಡ ಇತ್ತಂಡಿತ್ತೆ ಅಸತ್ಯ ಖಂಡವಾದುಂಡು. ಸತ್ಯ ಖಂಡನು ಏಪ ಬೊಕ್ಕ ಏರು ಸ್ಥಾಪನೆ ಮಲ್ತಿರು ಪನ್ಪುನ ಏರೆಗ್ಲ ತೆರೆದಿಜಿ. ಇಂದು ಅಜ್ಞಾನ ಅಂಧಕಾರದ ರಾತ್ರಿಯಾದುಂಡು. ಬಾಬಾ ಬತ್ತದ ಪ್ರಕಾಶನ ಕೊರ್ಪೇರು. ನಿಕ್ಲ ಗತಿ ಮತ ನಿಕ್ಲೆಗೆ ಗೊತ್ತು ಬಂದು ಪನ್ಪೇರು. ಪಂಡ ಸರ್ವಶ್ರೇಷ್ಠೆ ಆರೋರಿಯಾದುಲ್ಲೇರು. ಒರಿನ ಮಾತಲ ರಚನೆಯಾದುಂಡು. ಆ ರಚಯಿತ ಬೇಹದ್ದದ ಬಾಬಾ ದುಲ್ಲೇರು. ಆ ಲೌಕಿಕ ಬಾಬಾ ಹದ್ದದ ಬಾಬಾ ದುಪ್ಪೇರು. ರಡ್ಡು ನಾಲು ಜನ ಜೋಕ್ಲಿನ ರಚನೆ ಮಲ್ಪೇರು. ಜೋಕ್ಲ ಒಂದೆತ್ತಿನ ಚಿಂತೆಯಾದ ಬಿಡ್ಕೊಂಡು. ಅಂಡ ಸತ್ಯಗೊಟ್ಟು ಈ ರೀತಿದ ಪಾತೆರ ಪೂಜೆ. ಅಲ್ಪ ನಿಕ್ಲು ದೀರ್ಘಾಯಸದಕಲು ಧನವಂತರಾದಪ್ಪರು. ನಿಕ್ಲು ಆಶೀರ್ವಾದನ ಕೊರ್ಪುಜರು. ಇಂದು ವಿದ್ಯಾರ್ಥಿ ನಿಕುಲು ಶಿಕ್ಷಕಾದುಲ್ಲರು. ಕೇವಲ ಶಿವ ಬಾಬನು ನೆನಪು ಮಲ್ತರಡ ವಿಕರ್ಮಲು ವಿನಾಶಾಪನ ಪಂದ ಪನ್ಪೇರು. ಇಂದು ಸಹ ಶಿಕ್ಷಣ ಆಡತ್ತೆ. ಇದಕ್ಕೆ ಸಹಜ ಯುಗ ಅದನ್ನ ನೆನಪು ಬಂದು ಪನಡಾಪನು. ಆತ್ಮ ಅವಿನಾಶಿ, ಶರೀರ ವಿನಾಶಿಯಾದುಂಡು. ಬಾಬಾ ತೆರಿಪವೇರು. ಯಾಲ ಸಹ ಅವಿನಾಶಿಯಾದುಲ್ಲೆ. ಪತಿತೇರನ ಪಾವನ ಮಲ್ಪೆರ ಬಲಿ ಬಂದು ನಿಕ್ಲು ಏನಲೆಪ್ಪರು. ಆತ್ಮನೆ ಪನ್ಪುನತ್ತೆ. ಪತಿತಾತ್ಮ ಮಹಾನಾತ್ಮ ಬಂದು ಪನಡಾಪುನು. ಪವಿತ್ರತೆ ಇಪ್ಪುವರಾಗ ಸುಖ ಶಾಂತಿ ಲಪ್ಪುನು. ಇಂದು ಮಸ್ತ್ ಪವಿತ್ರ ಆದುಂಡ ಚರ್ಚೆ ಆದುಂಡು. ಕ್ರಿಶ್ಚಿಯನ್ನೆರ್ನ ಚರ್ಚೆ ಪವಿತ್ರ ಸ್ಥಾನ ಆದುಪ್ಪುಜಿ. ಅಡೆಗ್ ವಿಕಾರಿಲು ಪೋಪೆರ್. ಮುಲ್ಪ ವಿಕಾರಿಲೆಗ್ ಬರ್ರೆ ಅನುಮತಿ ಇಜ್ಜಿ. ಒಂಜಿ ಕಥೆಲ ಉಂಡತೆ. ಇಂದ್ರ ಸಭೆಟ್ ಒರಿ ಏರೆನೋಲೆ ಮುಚ್ಚಿದಿ ಒಂದು ಲೆತೊಂದು ಬತ್ತೆ. ಅವು ಮಾತೆರೆಗ್ಲ ಅರ್ಥಾಂಡ್ ಕೂಡ ಅಕ್ಲೆಗ್ ಕಲ್ಲಾದ್ ಬುಡು ಪಂದ್ ಶಾಪ ತಿಕ್ಕುಂಡು. ಆಂಡ ಮುಲ್ಪ ಶಾಪ ಅಂಚಿನತ ಹೂವೆ ಪಾತೆರೆಜ್ಜಿ. ಮುಲ್ಪ ಜ್ಞಾನದ ಬರ್ಸ ಆಪುಂಡು. ಪತಿತೆರ್ ಏರ್ಲ ಈ ಪವಿತ್ರ ಸ್ಥಾನಗ್ ಬರ್ರೆ ಸಾಧ್ಯ ಇಜ್ಜಿ. ಒಂಜಿ ದಿನ ಇಂದು ಆಪುಂಡು. ಮಸ್ತ್ ಮಲ್ಲ ಹಾಲ್ ನಿರ್ಮಾಣ ಆಪುಂಡು. ಇಂದು ಮಸ್ತ್ ಪವಿತ್ರ ಸ್ಥಾನ ಆದುಪ್ಪುಂಡು. ನಿಗುಲ ಸಹ ಪವಿತ್ರ ಆದುಪ್ಪರು. ವಿಕಾರೆಜ್ಜಂದ ಸೃಷ್ಟಿ ಎಂಚ ನಡಪುಂಡು, ಇಂದು ಎಂಚ ಆಪುಂಡು ಪಂದ್ ಮನುಷ್ಯರು ತೆರಿಯುವರು. ಅಕ್ಲೆಡ ತಮ್ಮ ಜ್ಞಾನ ಉಪ್ಪುಂಡು. ದೇವತೆಲ್ಲ ಎದುರು ಪೋದು ಇರು ಸರ್ವಗುಣ ಸಂಪನ್ನೆರು, ಎಂಕ್ಲು ಪಾಪಿಲು ಪಂದ್ ಪನ್ಪೆರು. ಆಯ್ನ ಸ್ವರ್ಗ ಮಸ್ತ್ ಪವಿತ್ರ ಪ್ರಪಂಚ ಆದುಂಡು. ಆರೆ ಕೂಡ ಅಕುಲೆ ಕೂಡ 84 ಜನ್ಮನು ದೇತೊಂದು ಕೂಡ ಪವಿತ್ರ ಆಪೆರು. ಅವು ಪಾವನ ಪ್ರಪಂಚ ಇಂದು ಪತಿತ ಪ್ರಪಂಚ ಆದುಂಡು. ಜೋಕ್ಲೆರಡ ಖುಷಿನ ಆಚರಣೆ ಮಲ್ಪೆರು. ರೋಗಿಯರಡ ಮೊನೆ ಚಪ್ಪೆಯಾದ ಬಿಡ್ಪುಂಡು. ಸೈತು ಬರಡ ವರಾನೆ ಮರಲಾದ ಬಿಡ್ಪೇರು. ಇಂಚಲ ಕೆಲ ಕೆಲವರು ಆದ ಬಿಡ್ಪೇರು. ಅಂಚಿನಕ್ಲೇನು ಲೆತ್ತೊಂದು ಬರ್ಪೇರು. ಬಾಬಾ ಬೇರ್ನ ಬಾಲೆ ಮೊಕಲ್ನ ಬಾಲೆ ಸೈತು ಪೋಂಡು ಬಂದು ಮಕ್ಕಳಿಗೆ ತರೆ ಹಾಳಾದ ಪೋಂಡು ಬಂದು ಅನ್ಪೇರು. ಇಂದು ದುಃಖದ ಪ್ರಪಂಚ ಇತ್ತೆ. ಇತ್ತೆ ಬಾಬಾ ಸುಖದ ಪ್ರಪಂಚೋಡು ಲೆತ್ತೊಂದು ಹೋಗ್ಪೇರು. ಐದವರ ಶ್ರೀಮತ್ ಲೆಕ್ಕ ನಡಪರು. ಮಸ್ತಿ ಎಡ್ಡೆ ಗುಣಕುಲ ಒಪ್ಪುಡು. ಏರು ಮಲ್ಪೇರು ಆಕಲು ಪಡೆಪೇರು. ದೈವಿ ನಡವಳಿಕೆ ಬೋಡಾಪುಂಡು. ಶಾಲೆಡು ರಿಜಿಸ್ಟರ್ ನಡವಳಿಕೆ ಅನ್ಪೇರು. ಕೆಲವರಂತೂ ಪಿದೈಗೆ ತಿರುಗದುಪ್ಪೇರು. ಅಪ್ಪ ಅಮ್ಮನ ಉಸಿರು ಕಟ್ಟವೇರು. ಇತ್ತೆ ಬಾಬಾ ಶಾಂತಿಧಾಮ ಸುಖಧಾಮಡು ಲೆತ್ತೊಂದು ಪೋಪೇರು. ಇಂದಕ್ಕೆ ಶಾಂತಿದ ಶಿಖರ ಬಂದ ಪನೋಡಾಪುಂಡು. ಅಲ್ಪ ಆತ್ಮಲು ನಿವಾಸ ಮಲ್ಪರೋ ಅವು ಶಾಂತಿದ ಶಿಖರವಾದುಂಡು. ಸೂಕ್ಷ್ಮತನ ಮೂವಿಯಾದುಂಡು. ಕೇವಲ ನಿಕುಲೈತ ಸಾಕ್ಷಾತ್ಕಾರ ಮಲ್ಪರು. ಬಾಕಿ ಬೊಕ್ಕದಾಲ ಇಜ್ಜಿ. ಇಂದೆಟ್ಲ ಜೋಕ್ಲೆಗ್ ಸಾಕ್ಷಾತ್ಕಾರ ಆದುಂಡು. ಸತ್ಯಗೊಟ್ಟು ಪ್ರಾಯನಾಗ ಖುಷಿದ್ದು ಶರೀರನ್ನು ಬುದ್ದು ಬಿಡ್ಪೇರು. 84 ಜನ್ಮದ ಪರತು ಪೊರೆಯಾದುಂಡು. ಬಾಬಾ ತೆರಿಪೇರು ನಿಕುಲು ಪಾವನಾದುಲ್ಲರು. ಇತ್ತೆ ಪತಿತಾದುಲ್ಲರು. ನಿಕ್ಲೇನು ಪಾವನ ಮಲ್ಪೆರ ಬಾಬಾ ಬೈದರು. ನಿಕ್ಲು ಏನನು ಲೈದರತ್ತೆ. ಜೀವಾತ್ಮನೆ ಪತಿತಾದುಂಡು ಕೂಡ ಅವೇ ಪಾವನಾಗುಂಡು. ನಿಕ್ಲು ಈ ದೇವಿ ದೇವತಾ ಮನೆತನದಕ್ಲಾದುಲ್ಲರು. ಇತ್ತೆ ಅಸುರಿ ಮನೆತನದಕ್ಲಾದುಲ್ಲರು. ಅಸುರಿ ಬೊಕ್ಕ ಐಶ್ವರ್ಯಾತನ ದೈವಿ ಮನೆತನಡು ಏತೊಂಜಿ ಅಂತರ ಉಂಡು. ನಿಕ್ಲು ಇಂದು ಬ್ರಾಹ್ಮಣ ಕುಲವಾದುಂಡು. ವಂಶಾವಳಿಗೆ ಮನೆತನ ಬಂದು ಪನೋಡಾಪುಂಡು. ಅಲ್ಪ ರಾಜ್ಯ ಒಪ್ಪುಂಡು. ಮುಲ್ಪ ರಾಜ್ಯ ಇಜ್ಜಿ. ಗೀತೆಡು ಪಾಂಡವಿರ ಬೊಕ್ಕ ಕೌರವನ ರಾಜ್ಯವನ್ನು ಬರೆತರು. ಅಂಡ ಈ ರೀತಿ ಇಜ್ಜಿ. ನಿಕುಲಂತ ಆತ್ಮಿಕ ಜೋಕ್ಲಾದುಲ್ಲರು. ಬಾಬಾ ತೆರಿಪೇರು ಮಧುರ ಜೋಕ್ಲೆ ಮಸ್ತು ಮಸ್ತು ಮಧುರಾದು ದೇಹಾಭಿಮಾನ ಬಿಡ್ಲೆ. ದೇಹಾಭಿಮಾನದ ಕಾರಣನೇ ಪ್ರೀತಿದ ಸಾಗರಾದ ಪೂಜೆರು. ಆಯ್ನದವರ ಕೂಡ ಮಸ್ತ್ ಶಿಕ್ಷಣ ಅನುಭವಿಸೋಡಾಪುಂಡು. ಪೆಟ್ಟು ತಿಂದದ ಅಲ್ಪ ಸ್ವಲ್ಪ ರೊಟ್ಟಿ ತಿಂದಿಲ್ಲ ಕಾಪುಂಡು. ಸ್ವರ್ಗೋಡು ಪೋಪೇರು. ಅಂಡ ಮಸ್ತ್ ಪೆಟ್ಟು ತಿನ್ಪೇರು. ಶಿಕ್ಷೆಲು ಎಂಚ ದಿಕ್ಕುನು ಪನ್ಪನಲ ಸಹ ನಿಕುಲು ಜೋಕುಲು ಸಾಕ್ಷಾತ್ಕಾರ ಮಾಡ್ತಿದ್ದಾರೆ. ಬಾಬಾ ಅಂತ ತೆರಿಪದರೆ ಜೋಕ್ಲಿ ಮಸ್ತ್ ಪ್ರೀತಿಯುದ ನಡಪಲು. ಇಜ್ಜಿ ಬಂದಿತ್ತಂಡ ಕೋಪದ ಅಂಶವಾದ ಬಿಡ್ತೀನಿ. ಅಭಿನಂದನ ಪಲ್ಲೆ ಬಾಬಾ ತಿಕ್ಕದಿರು. ಏರಿ ಎಂಕ್ಲಿನ ನರಕೊಡ್ದು ದೆತ್ತದು ಸೊಲ್ಗುಡು ದೆತ್ತೊಂದು ಹೋಗ್ಬೇರು. ಶಿಕ್ಷಣ ಅನುಭವಿಸ ನಾವು ಮಸ್ತ್ ಹಾಳಾದುಂಡು ನಿಕುಲು ತೆರಿಯೊಂದರು. ಸತ್ಯಗೊಟ್ಟು ಪ್ರೀತಿದ ರಾಜಧಾನಿ ಒಪ್ಪನು. ಪ್ರೀತಿದ ವಿನಃ ಬೊಕ್ಕದಾಲ ಇಜ್ಜಿ. ಮುಲ್ಪಾಂಡ ಎಲ್ಲಿಯ ಪಾತೆರಗು ಮೋನೆ ಬದಲಾದ ಬಿಡ್ಕೊಂಡು. ಬಾಬಾ ತೆರಿಪೇರು ಯಾನು ಪತಿತ ಪ್ರಪಂಚಡು ಬೈದೆ. ಎಂಕ್ ಪತಿತ ಪ್ರಪಂಚಡೆ ನಿಮಂತ್ರಣ ಕೊರ್ಪೇರು. ಬಾಬಾ ಬೊಕ್ಕ ಮಾತೆರೆಗಳ ಅಮೃತನು ಪರ್ಪೇರು. ಅಮೃತನು ಪರ್ಲೆ ಬಂದು ನಿಮಂತ್ರಣ ಕೊರ್ಪೇರು. ವಿಷಯ ಬೊಕ್ಕ ಅಮೃತದ ಒಂಜಿ ಪುಸ್ತಕ ಬಿಡುಗಡೆಯಾದುಂಡು. ಪುಸ್ತಕ ಬರೆಪುನಕ್ಲೆಗ್ ಬಹುಮಾನಲ ತಿಕ್ಕುದುಂಡು. ಪ್ರಸಿದ್ಧವಾದುಂಡು. ತೂವೊಡು ಐಟು ಎಂಚಿನ ಬರೆತೇರು. ಬಾಬಂತ ಪನ್ಪೇರು ಯಾನ ನಿಕ್ಲೆಗ್ ಜ್ಞಾನಾಮೃತನು ಪರಿಪವೆ. ಕೂಡ ನಿಕ್ಲು ವಿಷಯನು ದಯ ಬರುತ್ತಾರೆ. ರಕ್ಷಾಬಂಧನ ಸಹ ಈ ಸಮಯದ ನೆನಪಾಡ್ತತ್ತೆ. ಬಾಬಾ ಮಹಾತೆರೆಗಳ ಪನ್ಪೇರು ಪವಿತ್ರಾಪನ ಪ್ರತಿಜ್ಞೆ ಮಲ್ಪುಲೆಂದು ಅಂತಿಮ ಜನ್ಮ ಆದುಂಡು. ಪವಿತ್ರಾಪರು ಯೋಗಡು ಉಪ್ಪರಂದಿತ್ತಂಡ ಪಾಪಲು ಕಲಿಯುಂಡು. ಎಂಕುಲು ನೆನಪುಡು ಉಪ್ಪುನೈ ಅತ್ತಿಜ್ಜೆ ಬಂದು ತಮ್ಮ ಹೃದಯನ ಕೇನೊಲ್ಲೆ. ಜೋಕ್ಲೆ ನೆನಪು ಮಲ್ಪಲೆ ಖುಷಿ ಆಪಿರತ್ತೆ. ನೆನಪು ಮಲ್ತದು ಖುಷಿ ಆಪಿರತ್ತೆ. ಸ್ತ್ರೀ ಪುರುಷರನ್ನು ನೆನಪು ಮಲ್ತದು ಖುಷಿ ಆಪಿರು. ಐದವರ ಮಕ್ಕಳು ಏರು ಭಗವನ್ ವಾಚ ನಿರಾಕಾರ. ಬಾಬಾ ತೆರಿಪೇರು ಯಾನು ಬೆರ್ನ ಪಂಡ ಕೃಷ್ಣನ 84ನೇ ಜನ್ಮದ ಬೊಕ್ಕ ಕೂಡ ಸ್ವರ್ಗದ ಮಾಲೀಕಾದ ಮಲ್ಪೆ. ನಲ್ಲ ವೃಕ್ಷ ಇಲ್ಲಿ ಆದುಂಡು ಮಾಯದ ಮಸ್ತು ಬಿರುಗಾಳಿಲು ಬರ್ಪುಂಡು. ಇಂದು ಮಾತಲ ಗುಪ್ತ ಪಾತೆರಾದುಂಡು. ಜೋಕ್ಲೆ ನೆನಪದ ಯಾತ್ರೆ ಪುಲೆ ಬೊಕ್ಕ ಪವಿತ್ರಾಳಿ ರಾಜಧಾನಿ ಮುಲ್ಪನೆ ಸ್ಥಾಪನೆ ಆಪುಂಡು. ಗೀತೆಡು ಲಡೈನ್ ತೋಚಿಪವಿರು ಪಾಂಡವರು ಪರ್ವತದ ಮಿತ್ತು ಕರೆದು ಪೋಯಿರು. ಆತೆ ಫಲಿತಾಂಶದ ಅಲ ಇಚ್ಚಿ ಇತ್ತೆ ನಿಕ್ಲು ಜೋಕುಲ್ನ ಜೋಕುಲು ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯವನ್ನು ತಿಳಿಯುವರು. ಬಾಬಾ ಜ್ಞಾನಸಾಗರತೆ ಯಾರು ಪರಮಾತ್ಮದಲ್ಲಿರು ಆತ್ಮದ ರೂಪದಾದ ಇಂದು ಸಹ ಏರೆಗ್ಲ ತಿಳಿಸಿ. ನಿಗಳ ಬುದ್ಧಿಡು ಬಿಂದು ಉಂಡು ನಿಕ್ಲೆಡ್ಲ ಏರು ಯಥಾರ್ಥ ರೀತಿಯಲ್ಲಿ ತಿಳಿಯೊಂದು ಸೇರು. ಬಿಂದು ನೆಂಚ ನೆನಪು ಮಲ್ಪುನವು ಪಂದು ಕೇನ್ವಿರು ಎಂಚಿನಾಳ ತಿಳಿಯೊಂದು ಸೇರು. ಆಂಡಲ ಬಾಬಾ ಪಂಪುರು ಈ ಜ್ಞಾನನು ಒಂತೆ ಕೇಂಡಲ ಸಹ ಜ್ಞಾನದ ವಿನಾಶ ಆದ ಪೂಜೆ. ಜ್ಞಾನೋಡು ಬತ್ತದು ಪಿದರ್ದು ಹೋಗ್ಪಿರು ಅಂಡ ಒಂತೆ ಕೇಂಡಲ ಸಹ ಸ್ವರ್ಗೋಡು ಬತ್ತು ಬಿಡ್ಪಿರು. ಏರು ಮಸ್ತ್ ಕೇನ್ವಿರು ಧಾರಣೆ ಮಲ್ಪಿರು ಅಕುಲು ರಾಜಧಾನಿ ಬರ್ಪಿರು. ಒಂತೆ ಕೇನ್ನಕುಲ ಪ್ರಜೆಕ್ಲೆಡ್ ಬರ್ಪಿರು. ರಾಜಧಾನಿ ಅಂತೂ ರಾಜರಾಣಿ ಇಂಚಿನಕುಲು ಮಾತ್ರ ಒಪ್ಪರತ್ತೆ. ಅಲ್ಪ ಮಂತ್ರಿ ಪೂಜೆರು ಮುಲ್ಪದ ವಿಕಾರಿ ರಾಜ್ಯರಿಗೆ ಮಂತ್ರಿನ ದೀವನಡಾಪನು. ಬಾಬಾ ನಿಕಲ ಬುದ್ಧಿನ ಮಸ್ತ್ ವಿಶಾಲ ಮಲ್ಪಿರು. ಅಲ್ಪ ಮಂತ್ರಿನ ದಿವಣ್ಣಂಚಿನ ಅವಶ್ಯಕತೆ ಪೂಜೆ. ಪೆತ್ತ ಪಿಲಿ ಒಟ್ಟಿಗೆ ನೀರು ಬರ್ಪುಂಡು. ಐನರ್ದವರ ಬಾಬಾ ತಿರಿಪೋಯರು ನಿಕುಲ ಸಹ ಪರಸ್ಪರ ಉಪ್ಪು ನೀರಾವಚ್ಚು. ಕ್ಷೀರ ಖಂಡವಾದ ಪುಲೆ ಕ್ಷೀರ ಬೊಕ್ಕ ಖಂಡ ರಡ್ಡುಲ ಎಡ್ಡೆ ಪದಾರ್ಥಲಾದುಂಡು. ಮತ ಭೇದೊಂದಾಲ ದೇವನೋರ್ಸಿ ಮುಲ್ಪಂತು ಮನುಷ್ಯರಿಗೆ ತೊಂಜಿ ಪೆಟ್ಟುಲಡೆ ಮಂತುವರು. ಇದು ರೌರವ ನರಕವಾದುಂಡು. ನರಕಡು ಮುರುಕೊಂದುಪ್ಪೇರು ಬಾಬಾ ಬತ್ತದು ಪಿದೈದುಪ್ಪೇರು. ಪಿದೆ ಬರಂದು ಪಿದೆ ಬರಂದು ಕೂಡ ಐಟೆ ತಿಗದು ಬಿಡುವರು. ಕೆಲವರಂತೂ ಬೇತೆಕ್ಲೆನ್ನು ಪಿದೈದೆಪ್ಪರೆ ಪೋದು ತಾನೇ ಬಿದಾರ್ದು ಹೋಗ್ಬೇರು. ಸುರುಟು ಮಾಯರೂಪಿ ಮೊಸಳೆ ಮಸ್ತ್ ಜನನು ಪತ್ತೊಂದಿತ್ತನು. ವರಾನೆ ನಿಂಗದು ಪಾಂಡು ಆಕಲ ಗುರುತೇ ದಿಕ್ಕುಚು. ಕೆಲವೆರ್ನ ಕೆಲವೆರ್ನ ಗುರುತುಲುಪ್ಪುಂಡು. ಏರು ಕೂಡ ಬರ್ಪಿರು. ಕೆಲವರಂತೂ ವರಾನೆ ಸಮಾಪ್ತಿ ಮುಲ್ಪ ಮಾತಲ ಪ್ರತ್ಯಕ್ಷ ರೂಪ ನಡಪುಂಡು. ನಿಗ್ಲು ಇತಿಹಾಸವನ್ನು ಕೇಂದ್ರ ಆಶ್ಚರ್ಯಚಕಿತಾಪರು ಗಾಯನಲ ಉಂಡು. ನಿಗ್ಲು ಪ್ರೀತಿಯಾಂಡಲ ಮಲ್ಪಲೆ ಅತ್ತನ ತಿರಸ್ಕಾರಾಂಡಲ ಮಲ್ಪಲೆ ಎಂಕ್ಲು ತಮ್ಮ ಧರಣಿಯನ್ನು ಬುಡ್ದು ಪಿದೈಗೆ ಹೋಗುಚ. ಬಾಬಂತು ಏಪಲ ಸಹ ತಮ್ಮ ಬಾಯಿರ್ದು ಈ ರೀತಿ ಎಂಚಿನೆಲ್ಲ ಪಾತಿರುಚಿರು. ಏತು ಪ್ರೀತಿರ್ದು ಓದವೇರು. ಎದುರುಡು ಗುರಿ ದೇಹ ಉಂಡು. ಶ್ರೇಷ್ಠ ಅತಿಶ್ರೇಷ್ಠ ಬಾಬಾ ಈ ವಿಷ್ಣುವಿನ ತರಹ ಮಲ್ಪೇರು. ಆ ವಿಷ್ಣುವೆ ಕಡೇಟ್ ಬ್ರಹ್ಮ ಆಪೇರು. ಸೆಕೆಂಡ್ ಜೀವನ್ಮುಕ್ತಿ ದಿಕ್ಕುಂಡು. 5 ಬೊಕ್ಕ 84 ಜನ್ಮನದೆ ತಂದು ಈ ರೀತಿಯಾಯಿರು. ತತತ್ವಂ ನಿಖಲ್ನಲ ಸಹ ಭಾವಚಿತ್ರ ಅಂತೆ ತಂದಿರುತ್ತೆ. ನಿಕ್ಲು ಬ್ರಹ್ಮನ ಜೋಕುಲು ಬ್ರಾಹ್ಮಣರಾದುಲ್ಲರು. ನಿಕ್ಲಿಗಿತ್ತೆ ಕಿರೀಟ ಅಂತಿಜ್ಜಿ ಅವು ಭವಿಷ್ಯದ ದಿಕ್ಕುನು. ಐನರ್ದವರ ನಿಖಲ್ನವು ಆ ಚಿತ್ರನು ದೀತರು. ಬಾಬಾ ಬತ್ತದ ಜೋಕ್ಲಿನ ಡಬಲ್ ಕಿರೀಟಧಾರಿಯಾದ ಮಲ್ಪಿರು. ನಿಖಲ ಸಹ ಅನುಭವ ಮಲ್ಪಿರು. ಅವಶ್ಯವಾದ ಎಂಕ್ಲಡ ಸುರುಕು ಪಂಚ ವಿಕರಳಿತ್ತಂದು ನಾರದನ ತರಹ ಸುರುಸುರುತ ಭಕ್ತರ್ಲ ನಿಖಲಾದುಲ್ಲರು. ಇತ್ತೆ ಬಾಬಾ ಏತು ಶ್ರೇಷ್ಠಾದ ಮಲ್ಪಿರು. ವರಾನೆ ಪತಿತೆರನ ಪಾವನಾದ ಮಲ್ಪಿರು. ಬಾಬಾ ಇಂಚಿನ ಎಲ್ಲಾದೆ ತುಣುಚೇರು. ಶಿವಬಾಬಾ ಇಂಚಿನಿಂದ ತುಣಿಯರು. ನಿಖಲು ಶಿವನ ಬಾಬನ ಭಂಡಾರುಡು ಪಾಡುವರು. ಯಾನಂತೂ ಪಂಡ ಬ್ರಹ್ಮ ಟ್ರಸ್ಟಿ ಆದುಲ್ಲೆ. ನಿಖಲ್ ನಾವು ಲೇವಾದೇವಿದ ಲೆಕ್ಕಾಚಾರ ಮಾತಲ ಶಿವ ಬಾಬನೊಟ್ಟಿಗೆ ಉಂಡು. ಯಾನು ಓದುವೆ ಬೊಕ್ಕ ಓದವೆ ಏರು ತನ್ನ ಮಾತೆಲ್ಲ ಕೊರ್ದು ಬಿಡ್ಪೇರು. ಅಕಲು ಕೂಡ ನಿಖಲೆರ್ದು ತೆತೊನೇರೆ. ಒವ್ವೆ ವಸ್ತುಡು ಮಮತೆ ಪೂಜಿ ಎರಾಂಡಲ ಸೈತು ಬೇರಡ ಸ್ವರ್ಗಸ್ಥಾಯರ್ ಬಂದ ಬಂಪೇರು. ಕುಡಾಕ್ಲೆಗ್ ನರಕದ ಆಹಾರ ಪಾನೀಯ ದಯಾಗ ತಿನ್ಪವರು. ಅಜ್ಞಾನತ್ತೆ ನರಕೊಡುತ್ತೇರು. ಐರ್ದವರ ಪುನರ್ಜನ್ಮಲ ನರಕೊಡೆ ಆಪುಣತ್ತೆ. ನಿಕಲಿತ ಅಮರ ಲೋಕಗು ಪೋಪರು. ಇಂದು ಬಾಜೋಲಿ ಗುಬ್ಬು ಅದುಂಡು. ನಿಕಲು ಬ್ರಾಹ್ಮಣ ಶಿಖೆಯಾದುಲ್ಲರು. 5 ಒಕ್ಕ ದೇವತಾ ಕ್ಷತ್ರಿಯರಾಪರು. ಆಯ್ನರ್ದವರ ಬಾಬಾ ತೆರಿಪೇರು ಜೋಕ್ಲೆ ಮಸ್ತು ಮಧುರಾಲೆ ಆಂಡಲ ಸುಧಾರಣೆ ಅವಂದೆತ್ತಂಡ ಅಕಲ ಅದೃಷ್ಟ ಬಂದು ಪನ್ಪೇರು. ಅಂಚಿನ ಅಕ್ಲು ಆಕ್ಲೆಗಾಕ್ಲೆ ನಷ್ಟ ಮಲ್ತೊಂದರು. ಸುಧಾರಣೆ ಅವಂದೆತ್ತಂಡ ಈಶ್ವರನ ಅಂಡಲ ಪುರುಷಾರ್ಥ ಒಂದಾದ ಮಲ್ಪುಂಡು. ಬಾಬಾ ತಿರುಪೇರ್ಯಾನು ಆತ್ಮದೊಟ್ಟಿಗೆ ಪಾತ್ರವನ್ನುಳ್ಳೆ ಅವಿನಾಶಿ ಆತ್ಮವು ಅವಿನಾಶಿ ಪರಮಾತ್ಮ ಬಾಬಾ ಜ್ಞಾನ ಕೊರನುಳ್ಳೇರು. ಆತ್ಮ ಕೆಬಿರ್ದಿಕ್ಕೇನೊಂದು ಬೇಹತ್ತದ ಬಾಬಾ ಈ ಜ್ಞಾನವನ್ನು ತೆರಿಪವನು. ನಿಕ್ಲಿನ ಮನುಷ್ಯರದ ದೇವತೆ ಆದ ಮಲ್ಪೇರು ಮಾರ್ಗವನ್ನು ತೆಜಪವರ ಸುಪ್ರೀಂ ಮಾರ್ಗದರ್ಶಕ ಕುಲ್ತೇರು. ಶ್ರೀಮತ ಪನ್ಪುನು ಪವಿತ್ರಾಲೆ ಏನನ್ನ ನೆನಪು ಮಲ್ಪುಲೆ ಅಪಗ ನಿಖಲ್ನ ಪಾಪಲು ಭಸ್ಮಾಪುಲು. ನಿಕುಲೆ ಸತೋ ಪ್ರಧಾನ ಆದುಲ್ಲರು 84 ಜನ್ಮಲ್ಲ ನಿಕುಲೆ ತಂದರು. ಬಾಬಾ ಮಕ್ಕಳಿಗೆ ತೆರಿಪವೇರು ನಿಕುಲು ಸತೋ ಪ್ರಧಾನದ್ದು ಇತ್ತೆ ತಮೋ ಪ್ರಧಾನ ಆದುಲ್ಲರು. ಇತ್ತೆ ಕೂಡ ಏನನ್ನ ನೆನಪು ಮಲ್ಪುಲೆ ಇದಕ್ಕೆ ಯೋಗಾಗ್ನಿ ಬಂದ ಪನ್ನೋಡಾಪುಲು. ಈ ಜ್ಞಾನಲ ಸಹ ನಿಕ್ಲೆಗಿತ್ತೆ ಉಂಡು ಸತ್ಯೋಗೊಟ್ಟು ಏನನ್ನು ಏರ್ಲ ನೆನಪು ಮಲ್ಪಿಸಿರು. ಈ ಸಮಯ ಪನ್ಪೆ ಏನನ್ನು ನೆನಪು ಮಲ್ತಾರಡ ನಿಕ್ಲ ಪಾಪಲು ಕಲಿವು ಬೊಕ್ಕ ಹೂವು ಮಾರ್ಗ ಹೆಚ್ಚಿ ಇಂದು ಶಾಲೆ ಐತೆ. ಇದಕ್ಕೆ ವಿಶ್ವವಿದ್ಯಾಲಯ ಬಂದು ಲೆಪ್ಪಡಾಪುಂಡು. ರಚಯಿತ ಬೊಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯದ ಜ್ಞಾನನು ಬೇತೇರ್ಲ ತಿರಿಯೊಂದಿಸೇರು. ಶಿವಬಾಬಾ ತಿರಿಪವಿರಿ ಲಕ್ಷ್ಮೀನಾರಾಯಣಡ್ಲ ಈ ಜ್ಞಾನ ಪೂಜೆ ಇಂದು ಪ್ರಾಲಬ್ಧಾರ್ತಿ ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗಿದ ತಿಕ್ಕಿನ ಜೋಕ್ನ ಪ್ರತಿ ಮಾತಾಪಿತಾ ಬಾಪ್ತಾದರ ನೆನಪು ಪ್ರೀತಿ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲದ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸರ ಒಂಜಿ ಪ್ರೀತಿದ ರಾಜಧಾನಿಡು ಪೋಡು ಪೋಡಾಪುಂಡು ಐನದವರ ಒರಿಯ ಕೊರಿ ಕ್ಷೀರ ಖಂಡವಾದ ಪೋಡಾಪುಂಡು. ಏಪಲ ಉಪ್ಪು ನೀರಾದ ಮತಭೇದಡು ಬರಬೆಲ್ಲಿ ನಿಕ್ಲೆ ನಿಕುಲೆ ಸುಧಾರಣೆ ಅಂತುಂಡು. ರಡ್ಡು ದೇಹಾಭಿಮಾನನು ಬುರ್ದು ಮಾಸ್ಟರ್ ಪ್ರೀತಿದ ಸಾಗರವರು ತಮ್ಮ ಚಲನೆಯನ್ನು ದೈವಿಗೂ ಚಲನೆಯಾದ ಮಲ್ತೊಂಡು ಮಸ್ತ್ ಮತ್ತು ಮಧುರಾದ ನಡಪಡಾಪುಂಡು. ವರದಾನ ಮನಸ್ಸದ ಸ್ವತಂತ್ರದ ಮುಖಾಂತರ ಸರ್ವ ಆತ್ಮಲಿಗೆ ಶಾಂತಿದ ದಾನ ಕೊರ್ಪುನಂಚಿನ ಮನಸ್ಸು ಮಹಾದಾನಿ ಭವ. ಬಂಧನೊಡೊಪ್ಪುನ ಮಾತೆಯರು ಶರೀರದ ಬಲೆ ಪರತಂತ್ರ ಒಪ್ಪು ಅಂಡ ಮನಸ್ಸು ಸದಾ ಸ್ವತಂತ್ರ ಆದುಳ್ಳರು. ಆಯ್ನದವರ ತಮ್ಮ ವೃತ್ತಿದ ಮುಖಾಂತರ ಶುದ್ಧ ಸಂಕಲ್ಪದ ಮುಖಾಂತರ ವಿಶ್ವದ ವಾಯುಮಂಡಲವನ್ನು ಬದಲಾವಣೆ ಮಲ್ಪುನಂಚಿನ ಸೇವೆಯನ್ನು ಮಲ್ಪೆರೆ ಸಾಧ್ಯ. ಇತ್ಯರ್ಥ ವಿಶ್ವಗೂ ಮನಸ್ಸದ ಶಾಂತಿದ ಅವಶ್ಯಕತೆ ಉಂಟು. ಆಯ್ನದವರ ಮನಸ್ಸದ ಸ್ವತಂತ್ರ ಆತ್ಮ ಮನಸ್ಸದ ಮುಖಾಂತರ ಶಾಂತಿದ ವೈಬ್ರೇಷನ್ ಪರಡಲು ಸಾಧ್ಯ. ಶಾಂತಿದ ಸಾಗರ ಬಾಬನ ನೆನಪುಡು ಪುಣ್ಯದವರ ಸತವಾದ ಶಾಂತಿದ ಕಿರಣಲು ಪರಡೊಂದು. ಈ ರೀತಿ ಶಾಂತಿದ ದಾನ ಕೊರ್ಪುನಂಚಿನಕ್ಲೆ ಮನಸ್ಸದ ಮಹಾದಾನಿಲು. ಸ್ಲೋಗನ್: ಸ್ನೇಹ ರೂಪದ ಅನುಭವನಂತು ಪನ್ಪರು ಇತ್ತೆ ಶಕ್ತಿ ರೂಪದ ಅನುಭವ ಅಂತ ಇರ್ಪರು. ಅವ್ಯಕ್ತ ಸೂಚನೆ: ಇತ್ತೆ ಸಂಪನ್ನ ತನ್ನ ಕರ್ಮಾತೀತ ಅಪನೆಟ್ಟು ತತ್ಪರಲಿ. ಪ್ರತಿಯೊಂಜಿ ಬ್ರಾಹ್ಮಣ ಬಾಬನ ಸಮಾನ ಚೈತನ್ಯ ಚಿತ್ರಲಾಗುತ್ತೆ. ಲೈಟ್ ಬೊಕ್ಕ ಮೈಟ್ ಹೌಸ್ದ ಕಟ್ನೋಟ ಆದುಪ್ಪಡು ಸಾರಿ ಕಣ್ಣೋಟ ಆದುಪ್ಪಡು. ಸಂಕಲ್ಪ ಶಕ್ತಿದ ಶಾಂತಿದ ಭಾಷಣ ತಯಾರು ಮಾಡ್ಕೊಂಡು ಬೊಕ್ಕ ಕರ್ಮಾತೀತ ಸ್ಟೇಜಿದ ಮಿತ್ತು ವರದಾನಿ ಮೂರ್ತಿದ ಪಾತ್ರನ ಅಭಿನಯ ಮಾಡ್ಕೊಳ್ಳಿ. ಅಪಗ ಸಂಪೂರ್ಣತೆ ಕೈತಲ್ ಬರ್ಕೊಂಡು 5 ಬೊಕ್ಕ ಸೆಕೆಂಡ್ದಲ ಬೇಗ ಒಲ್ಪ ಕರ್ತವ್ಯ ಮಲ್ಪಡಾಕೊಂಡು ಅಲ್ಪ ವೈರ್ಲೆಸ್ ಮೂಲಕ ಡೈರೆಕ್ಷನ್ ಕೊರೊಲಿ. ಸೆಕೆಂಡ್ ಕರ್ಮಾತೀತ ಸ್ಟೇಜಿದ ಆಧಾರದ್ದು ಸಂಕಲ್ಪ ಬೊಕ್ಕ ಒಲ್ಪ ಬೋಡು ಅಲ್ಪ ಆ ಸಂಕಲ್ಪ ಮುಟ್ದು ಬಿಡ್ತು. ಚ ಓಂ ಶಾಂತಿ.